ಮಾತೆರೆಗಳ ಸೊಲ್ಮೆಲು ನರಮಾನ್ಯನ ಮೋನೆಡು ಮುಗುರು ತೆಲಿಕೆ ಮೂಡ್ನಗ ಅತ್ತು ನಂಡ ನರಮಾನಿ ಬಾಯರತ್ತದ ತೆಲಿಪುನಗ ನರಮಾನ್ಯನ ಜೀವೊಡಿತ್ತಿನ ಸಾರಗಟ್ಲೆ ನಾಡಿ ನರಂಬುಲು ಹೊರಗು ಜೀವಕಲೆನ ದೆತ್ತನುಡಿಗೆ ನರಮಾನ್ಯಗ ಬರ್ಪಿನ ಅವೇತೋ ಸೀಕ್ ಸಂಕಡಲು ದೂರಾಪುಣಿಗೆ ಅಂಚನೆ ನರಮಾನ್ಯನ ಮಂಡೆಡು ಮಂಡೆ ಬೆಚ್ಚೆ ಇತ್ತಿನಂದಾಂಡ ಅಕ್ಲೇಸು ಬುಡಿ ಅಂದಂಡ ಬೇನೆ ಬೆಸರಿ ಇತ್ತಿನಂದಾಂಡ ನರಮಾನಿಯೇ ಜೀವಪ್ಪ ಪುನಃ ಅಪ್ಪೆ ಪಂಪಿನವು ತೆರಿದಿನಕುಲು ಪಂತಿನ ಪಾತ್ರ ಅಂಚಿತ್ತಿನಲ್ಪ ನರಮಾನ್ಯನ ಮೋನೆಡು ನಿಚ್ಚ ತೆಲಿಕೆ ಒಪ್ಪೋಡು ಐಸುರನ್ನು ಪಟ್ಟನೋಡು ಪಂಪಿನ ಎಡ್ಡೆ ಅಂಗಲಾಪು ದೊಟ್ಟುಗು ವಿಜಯನಾಥ್ ವಿಠಲ್ ಚೆಟ್ರು ನಮ್ಮ ಟಿವಿದ ಒಟ್ಟು ಸೇರೊಂದು ಕಟ್ಟಿಂಚಿತ್ತಿನ ಲೇಸು ಈ ಬಲೆ ತೆಲಿಪಾಲೆ ಕುಸಾಲ್ದ ಪಂಥದ ಎಸಲು ನಾಲೆಟ್ಟುಲ್ಲ ಈ ನಾಲ್ನೇ ಎಸಲುಗಳ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತಿನಕುಲು ಕೇನ್ ಪ್ರಾಪರ್ಟೀಸ್ ಅಂಚಾತನೆತ್ತ ಪುದರೆ ತಾರೆ ಬರವೇ ಕೇನ್ ಪ್ರಾಪರ್ಟೀಸ್ ಬಲೆ ತೆಲಿಪಾಲೆ ಈ ಒಂಜಿ ಬಲೆ ತೆಲಿಪಾಲೆ ಕುಸಾಲ್ದ ಪಂಥಗೂ ಮಮಲ್ಲ ಒತ್ತು ಸಹಕಾರನ್ನು ಕೊಡ್ತಿನಕುಲು ತೆರಣ ದಿಂಜಾದಿನಕುಲು ಬಲಕೂಟಾದಿನಕುಲು ಏರಂದ ಬಂಡ ಈತ ವಿಕಾಸ್ ಪದವಿ ಪೂರ್ವ ಕಾಲೇಜ್ ಅಂಚನೆ ಸಿಟಾಡಲ್ ಡೆವಲಪರ್ಸ್ ಅಂಚನೆ ಒತ್ತುಡು ಸಹಕಾರ ಕೊಡ್ತೇವೆ ಅರುಣ ಮಸಾಲಾ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅಂಚನೆ ಮಲಾಯ್ಕಾ ದಿ ಸಾರಿ ಶಾಪೆ ಅಂಚನೆ ಒತ್ತುಡು ಮರ್ಗಿಲ್ದ ಸಹಕಾರ ಕೊಡ್ತೇವೆ ವಿಸ್ಮಯ ಅಮ್ಯೂಸ್ಮೆಂಟ್ ವಾಟರ್ ಪಾರ್ಕ್ ಕಣ್ಣೂರು ಶಶಿ ಡಿಟರ್ಜೆಂಟ್ ಕೇಕ್ ಅಂಚನೆ ರೀಗಲ್ ಡೆವಲಪರ್ಸ್ ಉಡುಪಿ ಎಸ್ ಪ್ರಮೋಟರ್ಸ್ ಆ್ಯಂಡ್ ಡೆವಲಪರ್ಸ್ ಸಂಖ್ಯಾ ವಾಸ್ತು ಅಪೂರ್ವ ಬಿಲ್ಡರ್ಸ್ ಕೊಡಿಯಲ್ಗುತ್ತು ಮಂಗಳೂರು ಆಯುರ್ ಸ್ಪರ್ಶ ಮಂಗಳೂರು ಜೆಪಿ ಲೈಟ್ಸ್ ಆ್ಯಂಡ್ ಇಂಟೀರಿಯರ್ಸ್ ಅಂಚನೆ ಸುಮಾರು ಜಂತ ಒತ್ತು ಸಹಕಾರ ಉಂಡು ಆ ಮಾತ ಸಹಕಾರಲ್ಲ ನೆನವರಿಕೆ ಮಲ್ತೊಂದು ಬಂದಿಲ್ಲ ಇನ್ನಿತ್ತ ಈ ಲೈಸೆನ್ಸ್ ಶುರು ಮಲ್ತೊಂದಿಲ್ಲ ನಿಕಲಿಗೆ ಮಾತೆರೆಗಳ ಗೊತ್ತಿತ್ತಿಲ್ಲಕನೆ ತುಳುನಾಡ್ದ ಕೊಂಟುಡ್ದು ಒರ್ಬಡಿರ್ದು ಕುಸಾಲ್ದ ಕಲಾವಿದರು ಕೂಟ ಕಟ್ಟೊಂದು ಬತ್ತದು ಈ ಭೂತನಾಥೇಶ್ವರ ದೇವರಡಿ ಅಂಗನದ ದುಂಬದಿಕ್ಕಡು ಬತ್ತದ ತನ್ಕುಲ್ಲ ಕುಸಾಲ್ದ ಚಾತುರ್ಪುನ್ ಮೆರೆಪಾದರು ಅಜಪ್ಪನ ಸುತ್ತು ಮುಗಿದಂಡು ಸುತ್ತುಡು ನಮ್ಮವಲ್ಲ ಇನ್ನಿತ್ತ ಈ ಸುತ್ತುಲ್ಲ ಶುರು ಮಲ್ತೊಂದಿಲ್ಲ ಕರಿನ ಮೂಜಿ ಎಗ್ಗೆಲೆಡು ಅಕೇರಿದ ಸುತ್ತುಗು ಬೈದಿನ ಪಡ್ಡ ಫೈನಲ್ಗೆ ಬೈದಿನ ಕೂಟದ ಕಲೆಗೆ ಈ ಒಂಜಿ ಸುರುತ್ತ ಸುತ್ತುಗು ಸೀದಾ ಬರ್ಪಿನ ಅವಕಾಶ ನಮ್ಮ ಮಲ್ತು ಕೊರೊಂದಿಲ್ಲ ಅವನಿ ಕಲೆಗೆ ಮಾತೆರೆಗಳ ಗೊತ್ತಿತ್ತಿನೇ ಒಂಜಿ ವಿಚಾರ ಬಂದಲೆ ಇತ್ತೆ ಈ ಒಂಜಿ ವೇದಿಕೆಗೆ ಈ ಒಂಜಿ ಕುಸಲ್ದ ಪಂಥಗೂ ಬರ್ರೆಲ್ಲರೂ ಕರಿನ ಎಗ್ಗೆಲೆಡು ಮಮಲ್ಲ ಪುಗಾರ್ತೆನದ ತಂದಿನ ಒಂಜಿ ಕೂಟ ಫ್ರೆಂಡ್ಸ್ ಮಂಗಳೂರು ವಿಚಾರದಾದಂದ ಪಂಡ ನಮ್ಮ ತುಳುವರಿಗೆ ಮೂಜಿ ಸೊತ್ತುಲು ಮಮಲ್ಲ ಒಂಜಿ ವಿಶೇಷವಾಯಿನ ಸೊತ್ತುಲಿಗೆ ದಾದಂದ ಪಂಡ ಕುಟುಂಬದ ನಾಗೆ ಕುಟುಂಬದ ದೈವ ಅಂಚನೆ ಕುಟುಂಬದ ತರೆಮುಡುಪು ದಾಯಗ ನಾಗಗೆ ನಮ್ಮ ತುಳುವ ನಾಡು ತುಳುವ ಮಣ್ಣಿಡು ಇತ್ತೊಂಜಿ ಮಾನಾದಿಗೆ ಪಂಡ ನಂಗೆ ಮಾತೆರೆಗಳ ಗೊತ್ತಿತ್ತಿಲ್ಲಕನೆ ತುಳುನಾಡು ಎಂಚ ಉಂಡಾಣೆಂದು ಒಂಜಿ ಮಾತೆರೆಗಳ ಗೊತ್ತಿತ್ತಿನ ಕಥೆ ಅದಾದ ಬಂಡ ಕುಡರಿ ರಾಮೇರು ಕುಡರಿ ಬೀಜಿನಗ ಅದ್ದೊಲಿಪುನ ಪರಪ್ಪು ಕಡಲು ಪಿರಪ್ಪ ಪಿಜಿರುದು ಈ ತುಳುನಾಡು ಉಣ್ಣಾನಿಗೆ ಅಪಗ ಕಡಲಿತ್ತಿನ ಜಾಗಡು ಆ ನಾಗನ ಕುಲ ಇತ್ತನಿಗೆ ಆ ನಾಗನ ಕುಲು ಅಜತಪ್ಪನ ಪೊರ್ತುಡು ನಾಗನ ಕಲೆಗೆ ದಿಕ್ಕು ದೆಸೆ ಅರಿವುನ ಪೊರ್ತುಡು ದಿಕ್ಕು ಮುತ್ತುನ ಪೊರ್ತುಡು ಪರಶುರಾಮ ದೇವರಡೆ ಕೇಂಡರಿಗೆ ನನ್ನ ದುಂಬಗೆ ಎಂಕಲ ದಾದ ಕತೆ ಅಂದ ಅಪಗ ಪರಶುರಾಮ ದೇವರಲ ಕಡಲು ರಾಜಲ ಪನ್ಪೆಗೆ ನನ್ನ ದುಂಬಗೆ ಈ ತುಳುವ ಮಂಡಡಿ ನೀ ಕಲೆಗೆ ಸುರುತ್ತ ಮಾನದಿಗೆ ಸುರುತ್ತ ಪೂಪೂಜನ ನಡಪುನು ಪನ್ಪಿನ ವಿಚಾರ ಪಂಡರಿಗೆ ಒಂದು ಪುರಾಣದ ಆಯುಡು ತಿಕ್ಕುನ ಕತೆ ಅಂಡ ನಮ್ಮ ತೆರಿದಿನ ಸಂಶೋಧಕರು ಕುಡಂಜಿ ವಿಚಾರ ಪನ್ಪೇರು ನಮ್ಮ ಒಂಜಿ 10 ವರ್ಷದ್ದು ದುಮ್ಮು ಮುಲ್ಪ ಸುನಾಮಿ ಆಂಡು ಅಂಚಿತ್ತಿನೇನೆ ಸುನಾಮಿ ಸಾವಿರ ವರ್ಷಡು ತುಳುವ ನಡು ಮೂಜಿ ಸರ್ತ್ಯಾಣಿಗೆ ಅಂಚ ಸುನಾಮಿ ಆನಗ ಈ ಜಾಗದ ಕಡಲಿತ್ತಿನ ಪಿರಪ್ಪ ವರ್ದದು ಪಿರಪ್ಪ ಪಿಜಿರುದು ಈ ತುಳುನಾಡು ಉಂಡಾಣೆಂದ ಪನ್ಪೆರು ಅಂಚಿತ್ತಿನ ಪೊರ್ತುಡ್ಲ ಮುಲ್ಪ ನಾಗನ ಕುಲಿತ್ತೇರು ಆ ನಾಗಗೆ ಸುರುತ್ತ ಪೂಜೆನು ಆನಿ ಕಾಲದ ನಮ್ಮ ಹಿರಿಯ ಪಿರಿಯಾಕುಲು ತುಳುವೆರು ಮಲ್ತೊಂದು ಬೈದೇರು ಪನ್ಪಿನ ಒಂಜಿ ನಂಬೋಳಿಗೆ ಒಟ್ಟುಗು ಕಡಲಡಿತ ನಿನ್ನಿ ಮಣ್ಣು ತುಳಿತು ಉಂಡಾಯಿನವು ನಮ್ಮ ತುಳುವ ನಾಡು ಈ ನಿನ್ನಿ ಮಣ್ಣು ಆವರಲ ಕಾರಣವು ಒಂದು ಪಂಡ ಈ ಮುಲ್ಪದ ನಾಗನ ಕುಲ್ಗೆ ಈ ನಾಗಗ ದಾಯಿಗೆ ತೊಂಜ ಮಾನದಿಗೆ ಪನ್ಪಿನೇನು ಉಚ್ಚು ಪತ್ತು ನಾನು ಒರಟು ತೆರಿಪಾರೆ ಬರ್ರೆಲ್ಲರು ಫ್ರೆಂಡ್ಸ್ ಮಂಗಳೂರು ಅಕುಲು ಚಾತುರ್ಪು ಮಲ್ಪನಾಗ ಅಕಲ್ನ ಕುಸಲ್ದ ಚಾತುರ್ಪು ಎಂಚಾಡು ಬಂದು ಲತ್ತದು ತೂಂಕುದು ಅಜತ್ತದು ತೀರ್ಪು ಗರ್ರೆ ಈ ಕೂಟದ ಇನ್ನವಲ ಮುತಾಲಿಕೆಯನ್ನು ವಹಿಸೊಂದಿನ ವಿಜಯನಾಥ್ ವಿಠಲ್ ಶೆಟ್ರ್ ಬಕ್ಕ ಡಾಕ್ಟರ್ ಶಿವಶರಣ್ ಶೆಟ್ರ್ ಕುಲ್ದೇರು ಅಕಲೆ ರಡ್ಜನಲ್ಲ ನಿಕಲ ಮಾತೆರ ಪರವಾದ ಮೋಕೆಡ್ ಎದುಕೊನೊಂದು ಬಂದುಲ ಎಲ್ಲ ನಿಕಲೆಲ್ಲ ಮೋಕೆಡ್ ಎದುಕೊನೊಂದು ಇತ್ತೆ ಕಲಕ್ಕೆ ಎದುಕೊನೊಂದುಲ್ಲ ಫ್ರೆಂಡ್ಸ್ ಮಂಗಳೂರು ಅಪ್ಪ ದೇವರ ಯಾರು ಬೈದಾರಪ್ಪ ಅಪ್ಪ ದೇವರ ಯಾರು ಬೈದಾರಪ್ಪ ಯಾರು ಬೈದಾರು ದೇವರ ಪುಷ್ಪ ಪುಷ್ಪ ಏರು ಬೈದೇರಿ ಆರು ಬೈದೇರಿ ದಾದಾಂಡು ಪುಷ್ಪ ಆರು ಬೈದೇರು ಪುಷ್ಪ
ಪುಷ್ಪ ಯಾನ್ ತೀರ್ಪೋಯಕ್ಕ ಇದು ಏರೇರು ಬರ್ಪುಲ ಕಾಂಡತ ಇರ್ನ ಕರ್ಮ ಜವನಾದಿಗೆಡೆ ನಾನು ಏರ್ಲ ಮೂಸುದು ಜೇರ್ಗೆ ಬಗ ಇತ್ತೆ ಮೂಸ್ಯಾರ ಆರ್ ಬೈದಿರಿ ಯಾನ್ ಎಂಚ ಬಂದ್ಬಿನಪ್ಪ ಇರಿಡ ಪತ್ತಾವಲಿ ಬಣ್ಣಗ ಇರ್ ಪ್ರೇಮುಡುಲ್ಲಾರ ಪ್ರೇಮುಡ ಪ್ರೇಮ ಎಕ್ಕ ಮಿನಿಟ್ ರಾಮ प्रेमा बोलो बोलो वो क्या है ना कोडे रात हम उलाइता वो फुल कत्तल है ना अभी विदाई आ गया उलाइडे उंडु कत्तल उलाय वो क्या प्रेमा तुम कोडे रात को मुझे डोंगी किया ना वो क्या कत्तल कत्तल में कप कप फोटो भेज दिया कप्पे तो एक अभी विदाई जाओ रप्पा दुम्बू में उनके एक बोल्द फोटो निकालो रप्पा भेजो एक मिनट हाँ प्रेमा बोलो बोलो नहीं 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 वो क्या बरित एक परात फेरडे उसको बोल दो सुई निकाला सुई हाँ एक मिनट नहीं नहीं अभी कप्पू सुई निकाला हाँ बोलो बोलो ये पेराडे ने तेती दीवान लगा मान पे नांद तेती दीपिने बुडले पारा कुल्ला नी लगा अन पे नांद इंचिने निकला किरकिरी फोन बातें खोजे बोले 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 आर भाई देर में गेरी नम्मे भाई बक्कर हाँ प्रेमा बोलो तुम ಸಣ್ಣ ಮಿರ್ದಿನ ಒಂಜಿ ಬಾರಿ ಬಂಗೋಡು ಫೇಸ್ಬುಕ್ ಟರ್ಕಿ ಸಟ್ಟ ಆದಿತ್ತು ಇಪ್ಪಿರ್ ಕೆಲಕ್ಕ ಲಗಾಡಿದೆ ಏರಿ ಬೈದಿನೇರಿ ನಮ್ಮೆ ಆರ್ ಬೈದಿರ್ಬೆ ಎಂಚಿನೆ ಏಕಾರ್ದಿಂಚ ಆರ್ ಬೈದೇರಿ ಏರಿ ನಿನ್ನ ಪೊಪ್ಪ ಬೈದಿರ್ಬೆ ಕುಡೊಂಜೇರಿ ಪೊಪ್ಪ ಐದಿನು ಅಯ್ಯೋ ಕುಡೊಂಜಿ ಪೊಪ್ಪ ಯಾನ್ ಎಂಚ ಬನ್ಪಿನ್ಬೆ ಎಂಚ ಅರ್ನ ಪುದರ್ ಲವ್ ಎತ್ತ ಅಂಚ ಪುದರ್ ಬಂಡ ಔಷ ಕಮ್ಮಿ ಆಪುಂಡು ಎಂಚ ಪುದರ್ ಬಂಡ ಔಷ ಕಮ್ಮಿ ಆಪುಂಡು ಬೆ ಆ ಜನ ತೀರ್ಪೋದು ಗೋಡೆಡ್ ಫೋಟೋ ಆತ್ರ ಮೇರ್ನ ಔಷ ಕಮ್ಮಿ ಆಪುಂಡು ನಾನು ಸಂಕಷ್ಟಿಗೆ ಕಂತು ಪಾಡಿ ಅತ್ತ ಸಂಕಷ್ಟಿ ಅತ್ತ ಪಂಚೆ ದಂಬೆ ನಿಕ್ ಪಂದೇ ತೋ ಜೋಡ ನೈಡೆ ತುಲ ನಾಗಿನ ನಾಗಿನ್ ನಾಗಿನ ನಾಗಿನ್ ನಾಗಿನ ಡಾನ್ಸ್ ನಚ್ಚಣ ಗೊತ್ತಲ್ಲ ಸ್ವಿಮ್ ಪುಣೇರಿ ಇರ್ ನಮ್ಮಗ ಜಿಜೆ ತಿರ್ತು ಬಾಡ್ಲಿ ಇದಕ್ಕೆ ಬಾಯ್ ಬುರ್ದು ಪಂಡ್ರದಾನೆ ನಾಗ ಪೇ ಬಂದು ಬೈದಿನ ಎಂಕ ಪಂಡ್ರೆ ಆಪು ಜತ್ತ ದಾನೆ ಅರ್ನ ಪುದರ್ ಲವ್ ಎತ್ತ ಬಾರಿ ಬಂಗಂಡಿ ಅಮ್ಮ ಆಂಡ ಈ ರಾವಲಿ ಅಮ್ಮ ಈತ್ನೇಟ ಒಂಜಿ ಪೊಪ್ಪನ ಪುದರ್ ನಾಗಪ್ಪೆ ಬಂದಲೆ ತುಪ್ಪ ಆಂಡ ಇತ್ತೆದ ಫೋನ್ ಜೊಗಲ್ದಾದೆ ಮದ್ಮೆ ಅದು ಆಲರ್ದು ಇಲ್ಲಡೆ ಬರ್ರೆ ಪುರ್ಸೊತ್ತಿಜ್ಜಿ ಫಸ್ಟ್ ನೈಟ್ ಇದಾನೆ ಸುರು ಬಲಂಬೆ ಬೊರ್ಚ ಪಾಪ ಕಂಡನಿ ಬೊರ್ಚಾನೆ ಕರ್ಮ ಫೋಟಾಪು ಕುಟುಂಬಕ್ಕಳ ಬಿಡ್ಸಾತಿಗೆ ಕಂಡನ್ಲಕ್ಕಳ ಪುದರ್ನ ಶಾರ್ಟ್ ಮಂತ್ ಲೆಪ್ಪು ಪ್ರಶಾಂತ್ ಇತ್ತನ ಪಚ್ಚು ಭಾಸ್ಕರ್ ಇತ್ತನ ಬಾಚು ದೀಪಕ್ ಇತ್ತನ ದೀಪು ಕೂಡ 4 ಜನ ಸೇರ್ನಲ್ಪ ಮರ್ಯಾದೆ ಬೇಕು ದೀಪಕೆರೆ ಇಲ್ಲದೊಲೈ ಪಕ್ಷಿಕೆರೆ ಎಮ್ಮೆ ಕೆರೆ ಬಣ್ಣ ದೂರಲೆ ಪೇರು ನೇ ಆವಲಿ ಇರು ಅಲ್ಲೇ ಅಲ್ಲೇ ಅವೇಟ್ ಎನ್ನ ಬೊಡಿದ್ಯಾ ಈತನೇಟ ಎನ್ನ ಪುದರ್ ಬಂತಿಜಲ್ ಮರ್ಯಾದೆ ಗೊರ್ಪೇಳಿ ನಂಬರ್ 1 ಅವ ಒಂದು ಬೆಬಾಲ ಯಾನ್ ಈತ್ನೇಟ ಅರ್ನ ಪುದರ್ ನಾಗಪ್ಪೇ ಬಂಡದಿಲ್ಲ ಇದೇನ ನಾಗಪ್ಪೇ ಬಂಡದಿಲ್ಲ ಇದೇನ ಎನ್ನ ಮರ್ಯಾದೆ ಎತ್ತುಬಿಡು 2 ನಿಮಿಷದ ಡೈಲಾಗೇ ನಾಚಿಕೆಟ್ಲಕ ಮಂತನತ್ತೆ ನೇ ಓ ಫೋನ್ ಬಂಜಲ ನಿಕುಲು ನಾಗಪ್ಪೇ ಬಂದಲೆ ಪೊರ್ಚಿ ನಿಕುಲು ಪಚ್ಚು ಜೋಜ ಬಂದಲೆ ಪುಲೆ ಮೀಮೆಟ ಒಂಜಿ ಮರ ಕಟ್ಟದನು ಬಂಜೆವು ಮರ್ಯಾದೆ ಜಪ್ಪುನ ಇಟ್ಲ ನಂಬರ್ 1 ನೇ ಏರ್ ಬೈದಿನಿ ಸ್ವಾಮಿ ಎಂಚಿನಿ ನೇ ಹೈ ಯಾನು ಇರ್ನ ಪುದರ್ ನಾಗಪ್ಪೇ ಬಂಡದಿಲ್ಲ ಎತ್ತೆ ಯಾರನ್ನ ಮಾಪ್ ಮನ್ಪುಲೆ ಸ್ವಾಮಿ ಓ ಎನ್ನ ಕಂಡನಿ ಸ್ವಾಮಿ ದದೆ ಓ ಈತನೇಟ ದರಿಯನ್ನೇನ್ ದರ್ತದದೆ ದಾದಿ ಗ್ಲಾಸ್ ದೇ ಅಮ್ಮ ಇರೇಗ ಆ ಗ್ಲಾಸಿಗೆ ಮಂಡೆ ತಾಂಟವಡ ಅವ್ಳು ಪೋತ್ ಗೋಡೆ ತಾಂಟಾರ ಅಪ್ಪುಜಿ ಧರ್ಮ 300 ರೂಪಾಯಿ ಖರ್ಚಾಪಿಲಕ ಮತ್ತ ಮಾಡಿರತ್ತಿ ನಮ್ಮೆ ಗೋಡೆಗೆ ಮಂಡೆ ತಾಂಟನ ಖರ್ಚು ನಿಕ್ಕೆ ಜಾಸ್ತಿ ಏನಕ್ಕೆ ರಡಿ ಉಂಡು ದೇ ಏರ್ ಬೈದಿನೇರು ನೀರು ಉಳೈ ದಾದ ತೂದು ಮೂಲ ದಾದ ಬಗಲ ಒಂದುಲ್ಲರ ಚಿಂಬೆ ಸಮ ತೂತೆ ಯಾನ್ ತೂತ್ ಬರ್ಪೆ ಅವೇ ತೂತ್ ಬರ್ಪೆ ಓಕೆ ಆರೆ ಬೈದಿನ್ ತೂಲ ನಾವು ತೂತ್ ಬರ್ಪೆ ಬೋಲು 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 ಅಪ್ಪಿ ಆಯಾ ದಾದಾ ಯಾಕೆ ಕರ್ಮ ಉಮಿಲ ಜಗೆ ಪೇರು ಉಮಿಲ ಆಯ್ತು ಓದಿನ ಓ
ಗಂಡನಿಯತ್ತ ಆಕೆರ ಬಲ್ಲಿ ఎంచి సావి జువడుపు నగల ఉమ్మిళ్ళకు పోడంతారు సైతి బక్కల ఉమ్మిళ్ళకు పోడు ఇరగే పతొందిన పొడిగేనా ఎంచి పొడిగే ఉమ్మిల్దా ఎంచి పొడిగే పోడిగేనా ಅಲ್ಲ ಉಮ್ಮಿಲ್ ನಾನು ಹುಚ್ಚು ಬೈದಿನ ಬೋಡಿಗೆಂಡು ಈ ಜನ ಉಮಿಲ್ಗೆ ಸಾಯ್ ಏ ಉಮಿಲ್ದ ಪೆಟ್ಟಿಗೆ ಮೈನೆಲಿಕೆ ಬೈದಿನ ದಡಿಕೆದ ಬೊರ್ಲುತಿಯನ ಅಲ್ಪ ಅಲ್ಪ ಹಾಕದು ಕೈ ಕಾಡು ಮೋಜುನ ನೆತ್ತೆರ್ದ ಕಲೆ ತುಯನ ಏ ಉಮಿಲ್ದ ಪೆಟ್ಟಿಗೆ ಮೈನೆಲಿಕೆ ಬೈದಿನ ದಡಿಕೆದ ಬೊರ್ಲುತಿಯನ ಅಲ್ಪ ಅಲ್ಪ ಹಾಕದು ಕೈ ಕಾಡು ತೋಜುನ ನೆತ್ತೆರ್ದ ಕಲೆ ತುಯನ ನೆತ್ತೆರ್ ಬರ್ಪಿನ ನಿಕ್ ಬರಣ ನಿನ್ನರ್ದ ಹತ್ರನೇ ಎಣ್ಣೆ ಮರಣ ನನ್ನ ಆಂಡಲ ಎಂಕೊಂಜಿ ಕಾಯಿಲನು ದೀಪನ ಸ್ವಾಮಿ ಕಾಯಿಲ್ ಬೊತ್ತವಪ್ಪ ಬೊತ್ತವ ದೇವ ಇರಗೊಂದು ಮಿಲ್ಲ ಪತೋ ನಿನ್ನ ಪಾಡಿಗೆನೆ ದೇವ ಭಕ್ತಾಭಿಮಾನಿಗಳಲ್ಲಿ ವಿನಂತಿ, ಈಗಾಗಲೇ ಮಹಾಪೂಜೆ ಜರುಗಿದೆ. ಭಕ್ತಾಭಿಮಾನಿಗಳು ಗಂಧ ಪ್ರಸಾದದಂತಿರುವ ಕಾಯಿಲ್ನ ಬುಣ್ಯವನ್ನು ಮುಂಡಕ್ಕೆ ತೊಡೆಪಿ ಗರ್ಭಗುಡಿಯ ಬಲವದಿಂದ ಚಲಿಸಿ ತಮ್ಮ ತಮ್ಮ ಮನೆಯಲ್ಲಿ ಭೋಜನ ಮಾಡತಕ್ಕದ್ದು. ಎಂಚಿ ಸಾವದ ಭೋಜನ ಪತ್ತು ನೀ ಅವಲೇ ಉಮಿಲ್ ಜಾಸ್ತಿ ರಾಪಿನ್ ಆರು ಸೈತಿನ ಎಂಚ ಆರು ಮಲೇರಿಯಾ ಆ ಏರಿಯಾಡಿ ಉಮಿಲ್ ಜಾಸ್ತಿ ಅಮ್ಮ ಅವು ಅಂತೀಯರ್ ಅವು ಬಿನ್ನೆರೆ ಬೈದಿನಿ ಅಂದ ನಂಬುಜಿ ಈ ಮಂಡೆ ಚಮ್ಮ ಜೈ ಗಡಿಬಿಡಿ ಆರದಾಲಚ್ಚಿ ದೇ ಏನೋರಿ ದೋಸ್ತಿ ಒಲ್ಲೇಸಿ ಬಂದು ಆಯ್ ಉಚ್ಚು ಬತ್ತನೆ ವಾಯಸೆ ಉಲ್ಲೇಸಿ ಒಲ್ಲೇಸಿ ಬಂದಿಲ್ಲ ಆಯ್ ಉಚ್ಚು ಬತ್ತನೆ ಆಗ ಕಾಲ್ ಮಾಡ್ತಿದ್ದಾನೆ ಲಿಪ್ಪೆ ಅವೇ ನೀರು ಸುರು ಹೋದು ಉಲೆ ಮೇ ನೀರು ಬಂದು ಎಂಚಿನ ಮೇ ನೀರತ್ತು ಕುರಿ ನೀರು ಮಾಡಿ ಸ್ವಾಮಿ ಕಂಡನಿ ನೀರ್ ದಿದ್ದು ಬರ್ಪ ಬೇಗ ಬೇಗ ಕುರಿ ನೋಡಿ ಅಂಬೋಡ ಕಾಲಂ ಬತ್ತಾನೆ ಏನು ಜಿತ್ತು ಲೌಡ್ ಸ್ಪೀಕರ್ ಮಾಡಿ. ಹಲೋ ನಮಸ್ಕಾರ. ಹುಚ್ಚು ಹಿಡಿಯೋ ಲೋಕಕ್ಕೆ ಸ್ವಾಗತ. ಹುಚ್ಚು ಹಿಡಿಯುವುದಕ್ಕೆ ಒಂದನ್ನು ಒತ್ತಿ, ಹುಚ್ಚು ಬಿಡುವುದಕ್ಕೆ ಎರಡನ್ನು ಒತ್ತಿ. ನೀವು ಒಂದನ್ನು ಒತ್ತಿದ್ದೀರಾ? ಕದ್ದು ಬೇಕಾದಲ್ಲಿ ಒಂದನ್ನು ಒತ್ತಿ, ಬೆರ್ಬರಿ ಬೇಕಾದಲ್ಲಿ ಎರಡನ್ನು ಒತ್ತಿ, ಕಾರಿ ಬಡಲು ಬೇಕಾದಲ್ಲಿ ಮೂರನ್ನು ಒತ್ತಿ, ಎಡೆ ಎತ್ತಿರ ಬೇಕಾದಲ್ಲಿ ನಾಲ್ಕನ್ನು ಒತ್ತಿ. ನೀವು ನಾಲ್ಕನ್ನ ಎರಡು ಸರಿ ಒತ್ತಿದ್ದೀರಾ? 40 ಆಗಿದೆ. ಚೆಕ್ 44 ಆತನಿಗೆ ಮಾರ ಮೇ ಉಲ್ಲಾಲ ಬೋಪೇನ ಮೀನು ದಯಮಾಡಿ ನಾಲ್ಕನ್ನು ಕಣ್ಣು ಬುಲಾದು ಸರಿಯಾಗಿ ಒತ್ತಿ. ಓಕೆ ಓಕೆ ನೀವು ನಾಲ್ಕನ್ನು ಒತ್ತಿದ್ದೀರಾ? ನಿಮ್ಮ ಕರೆಯನ್ನು ಒಲ್ಲೇಶ್ ಅವರಿಗೆ ವರ್ಗಾವಣೆ ಮಾಡ್ತೀನಿ. ಹಲೋ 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 ಒಳ್ಳೆ ಯಾನ್ ಪ್ರವೀಣೆ ಎಂಕಲ ಇಲ್ಲದ ಕೋಣೆದೊಲೆ ಒಂಜಿ ಎಂದು ನಾಗೆ ಬೈದು ನಾಗಿ ಒಂಜಿ 10 ಕೊರಡು ಮಾರ ಬೇಗಲ್ ಬೇಗಲ್ ಬೇಗಲ್ಲ ಅಪ್ಪ ದೇವರ ಎನ್ನ ಅಮ್ಮ ಈ ಫೋಟೋ ತೆಗೆದು ಏ ಫಲ ಗುಸು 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 ಒಂದು ಪಾತೆರ ಒಂದು ಉಪ್ಪೇರು ಎಂಚಿನ ಪಾತೆರು ಈ ಜನ ಮೀನು ಜುವಾಡುಂಡ ಮಾರ 3D ಮುಸುಂಟು ಮಾರ ಈ ಜನ ಒಳ್ಳೆ ಸಾ ಬಾಕಿ ಓಪನ್ ಉಂಟು ಬಲ ಓ ಬೆಲೆ ಬೆಲೆ ಒಳ್ಳೆ ಸಾ ಒಳ್ಳೆ ಸಾ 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 ಬಲ್ಲದ ಪುದ್ದೆಟ್ಟು ಪುನೀತ ಬರಿಟ್ ಬಲ್ಲದ ಪುದ್ದೆಟ್ಟು ಪುನೀತ ಬರಿಟ್ ಉಚ್ಚು ತೂತೆರೋ ಪಚ್ಚೆ ಪಚ್ಚೆ ಕಂಡಲೆಡು ಉಚ್ಚು ಪತ್ತದೆರು ಪಚ್ಚೆ ಪಚ್ಚೆ ಕಂಡಲೆಡು ಉಚ್ಚು ಪತ್ತದೆರು ಓ ಬೆಲೆ ಬೆಲೆ ಒಳ್ಳೆ ಸಾ ಒಳ್ಳೆ ಸಾ ಒಳ್ಳೆ ಸಾ ಓ ಬೆಲೆ ಬೆಲೆ ಒಳ್ಳೆ ಸಾ ಮತ್ತು ಉಂತರ ಪುರ್ಸತಿಜ್ಜಿ ಆತ ಬ್ಯಾಗ ಗಡಿ ಪ್ರದೇಶ ಯಾಕೆ ಬಂದ ಜಿಮ್
ಜಿಮ್ ಆತತ್ ಜಮ್ಮುಡು ಯಾ ನಿತ್ಯ ಪೇಪರ್ ಓದ್ ಬರ್ತೀನಿ ಅವ್ಳು ಅಟ್ಯಾಕ್ ಆತನಿಗೆ ಅಂದು ಮಾರೆ ಅವ್ಳು ಅಟ್ಯಾಕ್ ಅವಂದೇ ಪುಡ್ ನಮ್ಮೊಂಜಿ ಸೈನಿಕರ ಅಲ್ಪ ನಮ್ಮನ್ನ ಕಾಪುನೇಟ್ ನಮ್ಮ ಸುಕೋಟು ಬದುಕದ ಮಾರ ಮೂಲು ಬಿನ್ನೇರು ಒಳ್ಳೆರು ಬಿನ್ನೇರು ಲಾರ್ಜ್ ಲಾಡ್ಜ್ ಇರ್ತಾರ ತಮ್ಮನ ವಾರ್ದ ಕಡುಪುರ್ಲಿ ಅತ್ತೆ ಸುಂಬುಡುಲೆ ಸುಂಬೆ ಸುಂಬೆ ಮಾತಾಡುಲೇರು ಮಾಟೆ ಆ ಮಾಟ ಈ ಮಾಟ ಯಾನ್ ಓ ಮಾಟ ಎಲ್ಲ ಬಿಡ ಮಾಟ ಸುರು ಉಲಾಯ್ಡ್ ಮಾತಾಡಿತೀನಿ ಪತ್ತು ಅಕ್ಕುರ್ ಬತ್ತನೆ ಉಚ್ಚು ಬತ್ತೇನಾ ಅವೋಲ ಆಕಾಶವಾಣಿ ಕದ್ರಿಡು ಆಕಾಶವಾಣಿ ಎತ್ತ ಆ ಶರೀರ ಅವ್ ಮೂಲಕ ಏನೊಂದೇ ಪುಲ್ ಅವೇ ಹೂವ ಶರೀರ ಬತ್ತನು ಆದ್ರ ಹುಚ್ಚು ಬತ್ತದ ಯಾನ್ ಹುಚ್ಚು ಪತ್ತರ್ನೇ ಬೈದಿನಿ ಎಂಕ್ಲೆ ಆತೆ ಬೋಡು ಹುಚ್ಚು ಪತ್ತರ್ನ ದುಂಬು ಅಮ್ಮೇರ್ನ ಆಶೀರ್ವಾದ ಅಲ್ಲ ಫೋಟೋ ತುಳ್ಳೇರು ಪೋ ಏರ್ ನಮ್ಮೇರ್ ಎನ್ನ ಬರ್ಲೇ ಇರ್ ನಮ್ಮೇರ್ ಆಶೀರ್ವಾದ ಬರ್ದಿದ್ದಾರೆ ಎನ್ ನಮ್ಮೇರ್ನ ಆಶೀರ್ವಾದ ಬಂಡಿ ಇದ್ದೆರತ ಮೂಲು ಒಂದು ನಿಮಿಷ ಯಾನ್ ಸೈಪೆ ಓ ಸೈಲ ಯಾನ್ ಸೈಪೆ ಸೈಲ ಬಂದು ಸೈತನ ಹುಚ್ಚೇರ್ ಬತ್ತು ನೀ ಯಾನ್ ಸೈಪೆ ಏರು ಮಾರ ಮೊಬೈಲ್ ಕೊಟ್ಟಿನ್ನಿಕ್ಕೆ ಅವು ಸೈಪ್ ಎತ್ತ ಮಾರ ಅವು ಸ್ಕೈಪ್ ನಿಮಿಷ ಆನ್ಲೈನ್ ಡುಲ್ಲ ಪಪ್ಪ ಬತ್ತೇರ್ ಪಪ್ಪ ಬತ್ತೇರ್ ಪಪ್ಪ ಬತ್ತೇರ್ ಪಪ್ಪ ಬತ್ತೇರೋ ಪಪ್ಪ ಬತ್ತೇರೋ ಏರ್ನ ಪಪ್ಪ ಇನ್ನ ಅಂದ್ ಇವಾಗ ಇರ್ರೆ ಖುಷಿ ಬಂತು ಎಂಕಿದ್ದ ತೈ ಬೋಡದೆ ತೊಂಡ ಒಂದು ನಿಮಿಷ ಪಾಪ ಪಾಪ ಅವೇ ಪರಾತು ಸ್ವರ ಮಾರ ಮೋದಿ ಬತ್ತದ ಇಡೀ ದೇಶನೇ ಬದಲಾತ ಮೇನ ಸ್ವರ ನಲ್ಲ ಬದಲಾತ ಮಗಳ ಪಾಪ ಪಾಪ ಯಾ ಉರ್ಚರ ಇದೆ ಅದತ್ತು ಉಚ್ಚ ಪತ್ತರ ಇದೆ ಅನ್ನನ್ ಪಾಪ ಪಾಪ ಎಂಕಿರ ಆಶೀರ್ವಾದ ಬೋಡು ಪಾಪ ಆ ವಾ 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 ಒಂಚೂರು ಮೊಬೈಲ್ ತಿರ್ಸ್ಕೊಂಡ್ ಪ್ಲೇ ನಾನು ಅಂತ ತಿರ್ಸ್ಕೊಂಡ್ ಪ್ಲೇ ಚಡ್ಡಿ ವಾಡ್ರ ಸಂಕಟ ಮಾರ ಇರ್ ಮಧ್ಯಪ್ರದೇಶ ಉಳ್ಳರು ತಿರ್ತುಮಲೆ ಕನ್ಯಾಕುಮಾರಿಗ ಬರ್ತಾರ ಸ್ವಾಮಿ ಪಾಪ ಪಾಪ ಆಂಡ ಓ ದೇವ ನಮ್ಮೇನ ತಿಗಲೆಗೆ ಕಾರ್ದಿಯಾರ ಓ ನಮ್ನೆದ ಕುಂಬೇರಲಿ ನಮ್ಮರ ಮೊಬೈಲ್ ಪಾತೆರ್ನ ಯಾವ ಮರ ಉಳಾಡಿತಿನ ಬಿನ್ನೇರನ್ ಪತ್ತ ಮಾರ ಆಂಡ್ ಯಾನ್ ಉಚ್ಚು ಪತ್ತರ್ನೆ ಬೈದಿನಿ ಈರ್ ದಾದಾನ್ ಬನ್ಪಾರು ಯಾನ್ ನಮ್ನ ಉಚ್ಚು ಮಾತ ಬತ್ತದೆ ಪಾಡ ಈ ತುದ್ದದ ಬತ್ತದೆ ಎಂಜಿನ ಕೋಬ್ರಾ ಕೋಬ್ರಾ ಇತ್ತೆ ಸರಿ ಅನ್ ಅವೇನ್ ಬತ್ತದೆ ಪಕ್ಕ ಎಂಕ್ ಏತು ಜಂತ ಫೋನ್ ಬರ್ಪುಂಡು ಸಾಲ ದಕ್ಲತ್ತೆ ಉಚ್ಚು ಬತ್ತರ ಫೋನ್ ಬರ್ಪುಂಡು ಪಾಡಂಜಿ ಫೋನ್ ಬತ್ತದ್ದು ರಡ್ಡು ಮಂಡದ ಬತ್ತರ ರಡ್ಡು ಮಂಡದ ಬತ್ತರ ಆಪು ಜೊತೆ ರಡ್ಡು ಮಂಡ ಕನ್ಫ್ಯೂಷನ್ ಓಲ್ ಪತ್ತು ನಂದು ಕನ್ಫ್ಯೂಷನ್ ಈ ಬೀಲೋಡು ಪತ್ತು ಬೀಲೋಡ್ ಪತ್ತರ ಹೌದಾದ ಫಿರ್ಗುಡೇನ ಬೇ ಉಚ್ಚು ಪತ್ತೆರ್ನೆ ಎಂದೇ ಬೈದಿನ ಅವೋಲ ಆಕಾಶವಾಣಿ ಅವು ಕದ್ರಿದಾನೆ ಇತ್ತ ಮರು ಪ್ರಸಾರ ಅಂಚ ಅಲ್ಪವಾದ ಸೇರ್ದಿನ ಅಕ್ಲು ಪಂಡೇರು ಪೊಲೀಸ್ ತಕ್ಲು 10 ಪೇರು ಬಂದು ಎಂಚ ಪೊಲೀಸ್ ತಕ್ಲು 10 ಪೇರು ಬಂದು ಅಣ್ಣ ಪೊಲೀಸ್ ತಕುಲ್ 10 ಪೇರು ಬಂತಿನ ಅವೇನ ಬಕ ಅವೇನ್ ಪತ್ತಿನಕ್ಲೇನ್ ಪೊಲೀಸ್ ತಕುಲ್ 10 ಕೇಸ್ ಹಾಪುನ್ ಮಾರ ಅಂದ ಧರ್ಮಕ್ಕೆ ಚೈಲ್ಡ್ ಅಣ್ಣ ಸುಮಾರು ಮಾತ ಬತ್ತು ಆಡ ಎಂಕ್ ರಡ್ಡು ನಮ್ನದು ಉಚ್ಚು ಇತ್ತ ಮುಟ ಪತ್ತರ ತೆಗೆದು ಸತ್ತ ಇತ್ತು ಮುಟ ಪತ್ತರ ತೆಗೆದು ಒಂಜಿ ಈಶ್ವರ ದೇವರ ನಾಲಿಡಿತನ ಬಕ ಗಣಪತಿ ದೇವರ ಬಂಜಿರಿತ್ತು ಇತ್ತ ಮುಟ ಪತ್ತರ ತೆಗೆದು ಅವು ನಿಕ್ಕಂದ ಹತ್ತು ಮಗ ಏರೆಗ್ಲ ಪತ್ತೆರ್ತೀವಿ ಪತ್ತೆರ ಪೋಯ್ನೆ ಸರ್ವನಾಶ ಅವೋಲ ಆಕಾಶವಾಣಿ ಅತ್ತಿತ್ತೆ ಬಕ ಇತ್ತ ರೇಡಿಯೋ ಮೀಟ್ ಅಂಚ ಈರ್ ಮಂಡೆ ವೆಚ್ಚ ಅನ್ಪೊಚ್ಚಿ ಉಚ್ಚು ಪತ್ತು ನಾನತ ಈರಿಕ್ಕ ಕಾಲ್ ಬನ್ನಾಗ ಎಕಡೊಂಜನ ಪಾತೆರ್ನ ಅಂದಜಿಂದ ಅವು ನಿಗ ಕಾಲ್ ಸೆಂಟರ್ ಕಾಲ್ ಸೆಂಟರ್ ಕರ್ಮ ಓಲಿ ಎಂಕಲ್ ಕರೆನ್ಸಿ ಬಾಂಡ್ ಭಂಗ ಬಾಂಡ್ ಕಾಲ್ ಸೆಂಟರ್ ಅವು ಇಷ್ಟು ಮೇನ ಶಿವರಾಜ್ ಕುಮಾರ್ ಸೊರಟಿ ಪಾತೆ ಅವ್ ಏರ್ ಪಾತೇರಿ ಅವ್ ಸರಗ್ ಕೈ ಕಂಬ ಆಡ ಪಾತೇರ್ ಪಾತಿ ಯಾನು ಫೋನಾಗ ಮಡು ಬತ್ತೊಂದು ಇಡೀ ಊರಿಡಿ ತಿರ್ಗೊಂದುಲ್ಲೇ ಕೇಳಿ ನಕ್ಕನ್ ಕ್ಯಾಂಡಿ ಕೇಸ್ ಆಫೀಸ್ ಹೋಲು ಪಾತೆರ್ಲಕ್ಕೆ ಏನೊಂದಿಲ್ಲ ಯಾ ಲಾಸ್ಟ್ ಬಂಡ ಅನ್ನ ಒಂಜಿ ಶಿವರಾಜ್ ಕುಮಾರ್ ಪಾತೆರ್ ಉಂಡು ಅಂತ ವಾಯ್ತಿರು ಅಂಚ ಆಡ ಮೊಬೈಲ್ ಕೊರ್ಯ ಆಯ್ ಪಾತೆರ್ದಿರಿ 100 ರೂಪಾಯಿ ಕೊರ್ಯ ನಿನ್ನ ಹಕ್ಕ ಅನ್ಪಂಡೆ 500 ರೂಪಾಯಿ ಕೊರ್ಯ ಅಮ್ಮ ಅನ್ಪಂಡೆ ನನ್ನ ಅಮ್ಮ 500 ವಿಷಯ ಬ್ಯಾಗ್ ಎಂಗ್ಲ ಕುಟುಂಬದಕ್ಕಲು ಸರಣ ಹಾಪಿ ಬಂದ 1000 ರೂಪಾಯಿ ಕೊಡ್ದು ಬರ್ತೀನಿ ಇದಿನ ಉಚ್ಚಿ ಪತ್ತರ ಇವೈದ ಬಕ ಆನ ಮಡು ಬೈದು ಎಂತ ಡೇಂಜರ್ ಅಂಡ್ ಆ ಇತ್ತ ಉಚ್ಚಿ ಪತ್ತಲೇತ ಆಂಡ್ ಆಹಾ ಇದಕ್ಕೆ ಒಂದು ವಿಷಯ ಗೊತ್ತಿದ್ದ ನೇ ಸುರೂಟು ಪುಂಗಡು ಉಚ್ಚು ಪತ್ತಲಿ ಬಂದು ಪಂದು ಕೊಡ್ತಿನಾರ ಏರು ಕೊಲಂಬಸ್ ಅತ್ತ ಡಿಸಿವನ್ ಅವತ್ತೇ ಎನ್ನ ಅಜ್ಜರ್ ಅಜ್ಜರ್ ಅಲ್ತರ ಬಕ್ಕ ಎನ್ನ ಅಮ್ಮೇರ್ ಜಾನಿ ವಾಕರ್ ಅತ್ತೆ ಕೇಂಡ ಹಾಕೇರ್ ಎನ್ನ ಅಮ್ಮೇರ್ ತುಕಾರಾಮೇ ತುಕಾರಾಮೇ ಅಲ್ತರದ ಬಕ್ಕ
ಬಲವಲಿ ಬಲಿ ಬಲಿ ಅದು ಬಲಬಲಿ ಬಲಿ ಅದು ಬಲವಲಿ ನಡುವಲಿ ಬಲವಲಿಕೆ ಅಲ್ತಾರ್ದು ಯಾನು ಉಚ್ಚು ಬತ್ತೊಂದಿಲ್ಲ ಇತ್ತ ಇಲ್ಲ ಉರಿಪುನೇನಾ ಇಜ್ಜಪ್ಪ ಯಾನು ಉರ್ತದ ಬತ್ತುಜಿ ಯಾನು ಮೆಮೊರಿ ಕಾರ್ಡ್ ಬಾರ್ದೆ ನೆಕ್ ಮೆಮೊರಿ ಕಾರ್ಡ್ ಅಂದು ಬಗ್ಗೆ ಉರ್ತು ಸೈಪುನಿ ಮೆಮೊರಿ ಕಾರ್ಡ್ ಬಾರ್ದೆ ಏನು ವರ ಒಂದು ನಿಮಿಷ ಉಚ್ಚು ನರಕಿನ ಅತ್ತ ತಾವು ಪಾಡ ರಾತ್ರಿ ವಾಂಡಿತ್ತು ಒಂದೇನೆ ಉರ್ತೊಂದು ಪೋದು ಒಂದು ಉಚ್ಚು ಪತ್ತು ಉಚ್ಚು ಪತ್ತು ಈರ್ ದಾಲ ಮಂಡೆ ಚನ್ಪಚ್ಚಿ ಇರ ಉಚ್ಚು ಪತ್ತು ನಾನತ್ತೆ ಯಾನ್ ಪನ್ಪೆಂಗೇನೆ ನಮ್ಮ ಒವೆಲ್ಲ ಪತ್ತು ನೇರು ದುಂಬು ಆತ್ ಬೇಗ ಡಬಲ್ ಮೀನಿಂಗ್ ಮಂತ್ ಪಾಡಿ ಯಾನ್ ಡಬಲ್ ಮೀನಿಂಗ್ ಬರ್ರ ಬಲ್ಲಿ ಬಲ್ಲಿ ಒಂದೇನು ಆತ್ ಬೇಗ ಮ್ಯೂಸಿಕ್ ಪಾದ ಮರ ಕಟ್ಟಿ ಎನ್ನ ದಾಲ ತಪ್ಪಿಜಿ ಮಾತಾಯನದಿ ನಮರ ಇತ ತಪ್ಪು ಏರ್ನಳ ಉಚ್ಚು ಪತ್ತು ನಾನತ್ತೆ ಹಲೋ ಏರಿ ವಿಷ್ಣುವರ್ಧನ ವಿಷ್ಣುವರ್ಧನ ಏ ವರ್ಧನ ತಾಪುಜಿ ಮಾರ ಉಚ್ಚು ಪತ್ಯ ಚಕ್ಕುಲಿ ನಾದುಂಡು ಆಮೇಲೆ ಚಕ್ಕುಲ್ದ ಫ್ಯಾಕ್ಟ್ರಿ ಧರ್ಮೋಗ ನಾಚಿಗೆಟ್ಟಿ ನಾನು ಓಲ ಪೆರ್ಮರೆ ವೈದ್ರ ಪೆರ್ಮರೆ ಕಂದೋಡಿ ಒಂದು ನಲ್ಲ ಗೊತ್ತಿಜ್ಜಿ ಅತ್ತ ಮೇಲೆ ಲೆಪ್ಪುನೆಡ್ದು ಮಾರ ಮೇಲೆ ಅಮ್ಮೆ ಎತ್ತೆ ತುಕಾರ ಮೇಲೆ ಇತ್ತು ಏನು ಪೊಕ್ಕಂಜಲ ಮೇ ಉಚ್ಚು ಪತ್ತೇನೆತ್ತೆ ಓ ದೇವಾ ಎಂಚಿನ ಯಾನ್ ಕಾಲಿಂಗೆ ಬಂದೇನು ನೀನು ಮರ ಒಂದು ಮಾತಿಂಗೆ പച്ച പച്ച കണ്ടലിടു ഉച്ചു പത്ത് തെര് പച്ച പച്ച കണ്ടലിടു ಇಮೆನೆಂಜಿನ ತುಳುನಾಡ ವೈಭವನ ಅಲ್ಲ ಅರಿ ಬೈತನ ಅದೇ ఒక ದಿಕ್ಕಿಯಲ್ಲಿ ಗುರ್ತೊಂದು ಅಂದ ಜೈಜಿ ಎಂಚಿನ ಉಚ್ಚೋಂಡಿಯಾ ಎಂಕ್ ಪತ್ತರ ಹೌದನಿ ದೇಪಂಡ ಅವು ಎಲ್ಲ ವ್ಯಾಪ್ತಿಗೆ ಬರ್ಪುಜಿ ನಿನ್ನೆ ಪೊಲೀಸ್ ಸ್ಟೇಷನ್ ಅಂಚನೆ ಇತ್ತ ಈರು ಕುದ್ರೋಡ್ ಗಲಾಟಾಂಡ ಪೋದು ಬೆದ್ರೋಡ್ ಕೊರ್ರಾಪ್ನ ಅಂಚನೆ ಓಲ್ ಗಲಾಟಾಂಡ ಅವಲೇ ಕಂಪ್ಲೇಂಟ್ ಇತ್ತ ಬೊಕ ಎಂಗುಲು ಇಂಚ ಬಂದ್ಬಿಡು ಬಕ ದಾಗೋತೀನಿ ಅವು ಮುಲ್ಪದ ಉಚ್ಚತ್ತವು ಅವು ಕನ್ನಡದ ಗಟ್ಟದ ಉಚ್ಚ ಕಟ್ಟದ ಎಂಗಿನೆ ಕೋರ್ದಾಟನ ಕಟ್ಟ ಕಟ್ಟ ಮಲೆತ್ತ ಮಲೆತ್ತ ಯಾನು ಫೋನಾಗನೆ ಪಂಡಿನವು ಎಂಜಿನಂದು ಏನ ದೂದು ಪಂಡಿಡು ಲೇ ಮಗನ ಬರ್ಬೇಡ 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 ನಮೇ ಅವು ಬರ್ಬೇಡ ಬರ್ಬೇಡ ಹತ್ತಮೆ ಆ ಉಚ್ಚು ಮಂಡೆ ಆಡವನೆ ಅಂಚೆ ಅವು ಈರೇನಿದಿ ಅವು ಎಂಡ ಪಂಡಡು ಬರ್ಬೇಡ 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 ಅಪ್ಪಳ ಎಂಗಿಲ್ತ ಉಚ್ಚು ಎಂಚ ಬತ್ತು ಉಚ್ಚು ಪತ್ರ ವಿಷಯ ಅವು ಪತ್ರ ಬಿಡಿ ಟಚ್ ಮನ್ಪರ್ಲಿಜ್ಜಿ ಮಗ ಕೇಸಾಪುಡು ಮನ್ಪರಾಗಿಲ್ಲ ಇತ್ತ ಇರ ಉಚ್ಚು ಪತ್ರ ನಾಡದೆ ಅಂದು ದಾದ ನಿನ್ನ ಪೌರಾಣಿಕ ನಾಟಕ ನಂದ ಮನ್ಪರಾಗಿಲ್ಲ ಇರಗ ಅಂಚಲ ಉಚ್ಚು ಪತ್ತೋಡೆ ಅಂದಾಂಡ ಒಂದು ಎಡ್ಡೆ ವಕೀಲನ್ ಪತ್ರ ವಕೀಲನ್ ಪತ್ರ ಎಂಗಿಲ್ಲ ಕೇಸ ಮಾರ ಅಂದು ಇದು ನಾನು ಪತ್ರ ಎಂತ ಕೇಸಾಪುಡು ಅವನೇ ಪನ್ಪರಾಗಿಲ್ಲ ಸೆಕ್ಷನ್ ಸೆಕ್ಷನ್ ಅವು ಸೆಕ್ಷನ್ ನೂತ ಏನ್ ಮಾಡಿ ಬರ್ಪ ನಾವು ನೂತೇನ್ ಮಾಡಿ ನಿನ್ನ ಪುನಃ ಬರ್ತಿ ಅಪ್ಪ ಮಲ್ಲೇಜು ನೂ ತೋರ್ ಮಾಡಿ ಬರ್ಪ ನಿಂಚ ಉಚ್ಚು ಬತ್ತರಜ್ಜ ಉತ್ತು ಬತ್ತ ರಾಬ್ ಜಂಕಿ ಯಾ ಬರ್ಪ ದೇವಣ್ಣ ಐ ಆಮ್ ಹೆಲ್ಪ್ಲೆಸ್ ಐ ಆಮ್ ಹೆಲ್ಪ್ಲೆಸ್ ಐ ಆಮ್ ಕಂಡೋಡ್ ಪೋಪೆ ಕಂಡೋಡ್ ಪೋಪೆ ಐ ಕಾಂಟ್ ಡೂ ಎನಿಥಿಂಗ್ ಉಚ್ಚು ಐ ಮಿಸ್ ಯು ಎಂಚಿ ನಸೀಬ್ದ ಜನ ಮಾರು ಟೀಮುಡುಂಡು ಆಂಡ ಪ್ರೇಮುಡೆ ಖಾಲಿ ಉಂತಿನಕ್ಕೆ 1,000 ರೂಪಾಯಿ ನಿನ್ನಲ್ಲೇ ಪುಣೆಡ್ದು ಮರ ಉಚ್ಚು ನೆಂಕುಲಿ ಹಾಕದ್ ಕೆಡ್ತೋತು ಮಕ್ಕಳ ಎಂಜವನ್ನಿರಿ ಹಾಕದ ಕೆಡ್ತುವ ಮಂಡೆ ಸಮೇಜವನಿಕ್ ಭಾಷೆ ಜನ ಈ ಭೂಮಿಡು ಕಣ್ಣುಗು ತೋಜಿನ ರಟ್ಟು ಪ್ರತ್ಯಕ್ಷ ದೇವರು ಬಂಡ ಒಂಜಿ ಅಪ್ಪ ಮೇರು ಬಕ್ಕೊಂಜಿ ನಾಗದೇವರು ಈ ತುಳುನಾಡು ಮಾತಾ ಜನ್ಮದಕ್ಲ ಮಾತಾ ರಾಜಕೀಯದಕ್ಲ ಮಾತಾ ಜಾತಿದಕ್ಲ ನಮ್ಮನ ಒಂಜೆ ದೇವರು ಬಂಡ ಅವು ನಾಗದೇವರು ಆತದ ಕೆರ್ರೆ ಸುಲಭ ಆಡ ಐತ ಬಕ್ಕದ ಪರಿಣಾಮ ಗೊತ್ತುಂಡೆ
ಹೌದಾ ಆಯ್ತಾ ಬೇಲೆ ಜನಕ್ಕೆ ಬೈದಿನತ್ತು ಅವು ಇತ್ತಿನ ಜಾಗೇನು ಮಾತ ನಿತ್ತದು ಮಲ ಮಲ ಬಿಲ್ಡಿಂಗ್ ಕಟ್ತಾರತ ಪಕ್ಕ ಅವು ಓಡೇ ಹೋಗ್ಬಿನಿಯಾ ಅವು ಆಯ್ತಾ ತಂಪು ಜಾಗೆ ನಾಡೊಂದು ಬರ್ಪುಂಡು ದೇ ಏಯ್ ನಿಕ್ಲೆಗ ಆಪುನಾಂಡ ಮಾತೇರ್ಲ ಸೇರ್ದು ಕೈ ಮುಗಿದು ಒಂಜಿ ಪ್ರಾರ್ಥನೆ ಮನ್ಪ್ಲಿ ಅವು ಐತಾತಿಗೆ ಹೋಗುಂಡು ಅವ ಬರ್ಬೇನ್ ಓ ಆಕಾಶವಾಣಿ ಇರೋದಾನ ಬಂದಾತೀನಿ ಪಂಡ್ರ ಸಂಕಟನೆ ಯಾಂದಾದ ಪನ್ಪಿನಿ ಪುಕ್ಕೆಲ ರಡ್ಡು ಪಾತ್ರೆ ಎಡ್ಡೆ ಪಂಡಿ ಪ್ರವೀಣ ಅದೇ ಬ್ಯಾಗ್ ಯಾರನ್ನ ಬ್ಯಾಗ್ ಯಾರನೆಂದು ಅಮ್ಮ ಉಂಡಾಯನ ಒಳ್ಳೆಸ್ನ ಹಾಯ್ ಗುರ್ತು ಹೋಗ್ತೀನಿ ಅಮ್ಮ ಯಾವಲಿತ್ತು ಹಾಯ್ ಒಂಜಿ ಮಂತ್ವೆ ಅಮ್ಮ ಪಕ್ಕಡಿ ಒಂದು ನಮ್ಮ ತುಳುಟು ವಿಶೇಷವೈನ ಮನದಿಗೆ ಉಚ್ಚುಗೊಂಡು ಒಂಜಿ ಕಡೆಟ್ ವಿಜಯಕುಮಾರ್ ಕೊಡಿಯಲ್ ಬೆಲ್ರ ಬನ್ಪೇರು ಸಚಿನ್ ತೆಂಡೂಲ್ಕರ್ ನಂಚಿತ್ತಿನ ಗೊಬ್ಬಿಲೆರ್ಲ ಒಂಜಿ ಪೊರ್ತುಡು ಗನಕಲೆಪಿನ ಪೊರ್ತುಡು ಗೊಬ್ಬುಡು ಚಾತುರ್ಪುನ್ ಮೆರೆಪಾರ ಸಾಧ್ಯಾವದಿನ ಪೊರ್ತುಡು ಬತ್ತದು ಒಂಜಿ ಪರಿಹಾರ ಪಿರಿದೆತ್ತೊಂದು ಓಲು ಪಂಡ ನಮ್ಮ ತುಳುನಾಡು ಉಪ್ಪುನ ಒಂಜಿ ಪುಗಾರ್ತದ ಮಣ್ಣು ಕುಕ್ಕೆದ ಸುಬ್ರಹ್ಮಣ್ಯ ಕ್ಷೇತ್ರೋಡು ಅಂಚಿತ್ತಿನ ಉಚ್ಚುದ ಮನದಿಗೆನ ಎಡ್ಡೆ ರೀತಿ ತೆರಿಪಾದು ಕೊರ್ಯಾರು ನಿಕಲ ತೀರ್ಪುಗೆ ನೆಡ್ದು ಒಂಜಿ ಪೊಲಬು ಕುಡರ ಮಲ್ತೊಲ್ಲೆ ಇಡೀ ತುಳುನಾಡು ಗುಂಡು ನಿಕಲ ಪೊಲಬು ಮಲ್ತಲ್ಲೆ ಜಗದೀಶ್ ಅಡ್ಯಾರ್ ಪ್ರವೀಣ್ ಕೋಟ್ಯನ್ ಕೊಡಕಲ್ ದೀಪಕ್ ರಾಜ್ ರಂಜನ್ ಬೋಳು ಫ್ರೆಂಡ್ಸ್ ಮಂಗಳೂರು ಮಕ್ಕಳ ಕುಸಲ್ ಎಂಚಾಡು ಮಂದಿ ಕೇರ್ನ ಚಿತ್ರ ಪೊರ್ತು ಸುರುಕು ವಿಜಯಣ್ಣ ನಮಸ್ಕಾರ ಫಸ್ಟ್ ಆಫ್ ಆಲ್ ನಿಖಲ್ ಇಡೀ ಟೀಮ್ಗೆ ಏನು ವೆಲ್ಕಮ್ ಅಂತಂದಿಲ್ಲ ನಿಖಲು ಬಲೆ ತೆಲ್ಪಲ್ಲಿ ಫೋರ್ತ್ಗೆ ಬೈದರು ರಂಜನ್ಲ ಪ್ರವೀಣ್ಲ ವೆಲ್ಕಮ್ ಬ್ಯಾಕ್ ಎಂಗೆ ಮಸ್ತ್ ಖುಷಿ ಆವೊಂದುಂಡು ನಿಖಲು ಪಿರ ಬಲೆ ತೆಲ್ಪಲ್ಲಿಗೆ ಬೈದರು ಕ್ವಾರ್ಟರ್ ಫೈನಲ್ ರೌಂಡ್ ನಿಖಲಿನ ಲೇಯ್ದರು ನಮ್ಮ ಎನ್ನಲೆಕ್ಕಡು ಚೂರು ಚೂರು ಟೀಮ್ಸ್ ಕಮ್ಮಿ ಟೀಮ್ಸ್ ನಮ್ಮ ಕ್ವಾರ್ಟರ್ ಫೈನಲ್ ಲೇದ ರೇಪನ್ನಾಗ ನಂಗೆ ಗೊತ್ತುಂಡು ಅಕ್ಕಲ್ನ ಟ್ಯಾಲೆಂಟ್ ಎಡ್ಡುಂಡು ಅಕ್ಕಲ್ನ ಪರ್ಫಾರ್ಮೆನ್ಸ್ ಎಡ್ಡುಂಡು ಅಂಚೆದು ಅಕ್ಲಿಗೆ ಡೈರೆಕ್ಟ್ ಕ್ವಾರ್ಟರ್ ಫೈನಲ್ಸ್ ಲೇದ ಎನ್ನ ಲೆಕ್ಕಡು ನಿಕ್ಲಿನ ಲೆತ್ತದು ನಮ್ಮದೆಲ್ಲ ತಪ್ಪು ಮಲ್ದಿಜ ಇನ್ನಿದ ಪ್ರೋಗ್ರಾಮ್ ಭಾರಿ ಸೂಪರ್ ಆತನು ಎನ್ನ ಲೆಕ್ಕಡು ದ ಪಂಚಸ್ ವರ್ ವಂಡರ್ಫುಲ್ మన పంచెస్ భారీ జోరుగా పంచెస్ అవు పంచెస్ పంపించాను బట్ వెరీ స్ట్రాంగ్ పంచెస్ నిగులు కొడతారు నాలుగైదు పంచెస్ ఇస్తున్నావు భారీ సూపర్ ఇస్తున్నావు నీకు జోరు తెలుకే ಬಂದಿస్తున్నావు ಸೊ ಓವರಾಲ್ ಗುಡ್ ಆ್ಯಕ್ಟ್ ಸ್ಕ್ರಿಪ್ಟ್ ಒಂಚೂರು ವೀಕ್ ಇತ್ತು ಲೆಕ್ಕ ಸ್ಕ್ರಿಪ್ಟ್ ನನ್ನ ಒಂಚೂರು ಲೈಕ್ ಮಲ್ದಲ್ಲಿ ನಿಕ್ಕೆಲ್ಲ ಪಂಚಸ್ಗೆ ಹತ್ರ ನಿಕ್ಲಿಗೆ ಎಡ್ಡೆ ಪಾಯಿಂಟ್ಸ್ ಸಿಕ್ಕೊಂಡು ನಿಕ್ಕ ನೆಟ್ ಸ್ಕ್ರಿಪ್ಟೆಡ್ ಒಂಚೂರು ಕಾನ್ಸೆಂಟ್ ಮಾಡ್ಬಿಟ್ಟು ಒಂಚೂರು ವೀಕ್ ಇತ್ತು ಸ್ಕ್ರಿಪ್ಟ್ ಬಾಕ ಆ್ಯಕ್ಟಿಂಗ್ ಬದ್ದೆ ಇದೆಲ್ಲ ಪಂಡ್ರೆ ಆಗತ್ತೆ ನಿಖಲ್ ಯುವರ್ ಆರ್ ಟ್ಯಾಲೆಂಟೆಡ್ ಆ್ಯಕ್ಟರ್ಸ್ ಅಂಡ್ ನಿಖಲ್ ಬಾರಿ ಪೊರ್ಲುಡು ನಿಖಲ್ ಆ್ಯಕ್ಟಿಂಗ್ ಉಂಡು ಆ್ಯಕ್ಟಿಂಗ್ ಎಡ್ಡೆ ಸ್ಕ್ರಿಪ್ಟ್ ಎಲ್ಲ ಪಂಚಸ್ ಇತ್ತು ಎಡ್ಡೆ ಔಟ್ಕಮ್ ಇಸ್ ಗುಡ್ ಸೊ ನಿಖಲ್ನ ಇನ್ನೀತ ಏನ ಲೆಕ್ಕಡು ಸೂಪರ್ ಆ್ಯಕ್ಟ್ ಇಟ್ ವಾಸ್ ಆ್ಯಂಡ್ ಐ ಆಮ್ ವೆರಿ ಹ್ಯಾಪಿ ರಂಜನ್ ಬೋಲೂರು ಇವ್ರನ್ನ ಎಡ್ಡೆತ್ತಂದ್ರೆ ನಲ್ಲ ಒಂಚೂರು ಇನ್ನು ರೋಲ್ ಒಂಚೂರು ಕಮ್ಮಿ ಇತ್ತು ನೀರು ಒಂದು ಮಸ್ತ್ ಲೇಟ್ ಬರ್ತಾರೆ ಇವ್ರು ಒಂಚೂರು ದುಂಬರು ನಾವು ಬಿಕಾಸ್ ಯು ಆರ್ ಒನ್ ಆಫ್ ದ ಸ್ಟಾರ್ಸ್ ಇನ್ ದ ಟೀಮ್ ಸೊ ಇವ್ರನ್ನ ಜನಕ್ಕೆ ನೀರಂತೂವರೆ ಆಚೆ ದೀಪೇರು ಪ್ರವೀಣ್ ಆಲ್ಸೋ ಒಂಚೂರು ಓವರ್ ಆ್ಯಕ್ಟಿಂಗ್ ಪ್ರವೀಣ್ ಒಂಚೂರು ಕಮ್ಮಿ ಅನ್ಪ್ಲೆ ಚೂರು ಬಾಕಿ ಇವ್ರನ್ನ ಆ್ಯಕ್ಟಿಂಗ್ ಪುನಃ ಲಾಯ್ಕೊಂಡು ಒಂಚೂರು ನ್ಯಾಚುರಲ್ ಆ್ಯಕ್ಟಿಂಗ್ ಮನ್ಪ್ಲೆ ನೆಲ್ಲ ಲೆಕ್ಕೊಂಡು ಸುಮಾರು ಜನ ತೂಪ ಆ್ಯಕ್ಟಿಂಗ್ ಮನ್ಪಿರಬೇಕು ನ್ಯಾಚುರಲ್ ಆ್ಯಕ್ಟಿಂಗ್ ಇತ್ತು ಒಂಚೂರು ವೆರಿ ವೆರಿ ಅಪಿರೆನ್ಸ್ ಭಾರಿ ಆಗ್ತದೆ ಓಕೆ ಇರ್ನ ಬಗ್ಗೆ ಪಂಡ್ರದಲ್ಲ ಆಗತ್ತೆ ಚೆಂಕಿ ಅಂಚೆ ದೀಪಕ್ನ ಇರ್ನ ಪೋಯ್ಸತ್ತಿದ್ದ ಪಿ ಕೆದ ಭಾರಿ ಫೇಮಸ್ ಸ್ಟೋರಿ ಆತಂದು ಹಿಂಗೆ ಸುಮಾರು ಜನ ಉಂತುದು ಪಿ ಕೆ ಭಾರಿ ಅಡ್ಡೆ ಅಂಚದು ಐ ಥಿಂಕ್ ಯುವರ್ ಆಲ್ಸೋ ಇತ್ತೆ ನಿಖಲು 4 ಜನದ ಟೀಮ್ ಭಾರಿ ಸ್ಟ್ರಾಂಗ್ ಟೀಮು ಒಂಚೂರು ಪುರ್ಸೋದೆತ್ತದು ಕಾನ್ಸಂಟ್ರೇಟ್ ನನ್ಪ್ಲೆ ಮಸ್ತ್ ಖುಷಿ ಆಡ್ ನಿಖಲ್ ಬತ್ತೀನ ಪಿರ ಕೊಡಂಜಿ ವಿಜಯಣ್ಣ ಮೇರೆ ಬಹುಶಃ 20 ನಿಮಿಷದಾತು ಬರ್ತಿದ್ದು ಆ ದಡ್ಡೆತ್ತ ಉಲಾಯಿಡುತ್ತ ಕಣ್ಣು ಸೀಮೆ ಮುಚ್ಚೋದಿಲ್ಲಕ್ಕೆ ಹೋಗ್ತದೆ ಬಹುಶಃ ಕಣ್ಣು ಉರಿಯುತ್ತೆ ಅಂದೆ ಅಚ್ಚಾ ಇನ್ನು ತೆಲ್ಕೆ ಬಾರಿ ಲಾಯ್ಕೊಂಡು ಇನ್ನು ಮೇಕಪ್ಲ ಬಾರಿ ಲಾಯ್ಕೊಂಡು ನಿಂಗೆ ಆ್ಯಕ್ಚುಲಿ ನಾನು ಸುರುಟು ಒಂದು ಸುರೋಣಂಗನ ಪಿಕ್ಚರ್ದ ಫ್ರೇಮ್ಲ ಇರ್ನ ಡ್ರೆಸ್ಸಿಂಗ್ಲ ಒಂಜಿ ಪಿಕ್ಚರ್ ಲಕ್ಕನೇ ತೋಜು ನಾವು ಹಿಂಗೆ ಅವನು ಬಂದು ಮಾಡಿದ್ಕೊಂಡು ನಿಂಗೆ ನನಗೆ ಲುಕಿಂಗ್ ಲೈಕ್ ಆ್ಯಕ್ಚುಲಿ ಒಂಜಿ ಪಿಕ್ಚರ್ ಬಿತ್ತು ಗೋಡೆ ಪಾಡ್ದ ಲೆಕ್ಕ ತೋಜು ನಂಚದು ಇದು ಭಾರಿ ಪೊರ್ಲು ಮಲ್ತಾರೆ ಐಕೆ ಪನ್ಯ 4 ಜನಲ ಟೀಮ್ ಭಾರಿ ಸ್ಟ್ರಾಂಗ್ ಉಂಟು ನನ್ನದು ಒಂಚೂರು ಸ್ಕ್ರಿಪ್ಟೆಡ್ಲ ಪಂಚಸ್ ವಾಸ್ ಸೂಪರ್ ಎನ್ನ ಲೆಕ್ಕಡು ಅವು ಇದು ಹುಚ್ಚುದಲ್ಲಿ ಲೆಪ್ಪನಾಗ ಒಂಜಿ ಒತ್ತುಲೆ 4 ಒತ್ತಲೆ ದಟ್ ವಾಸ್ ಅನ್ ಆಸಮ್ ಮನಗ ಐಕ್ ಒನ್ ಆಫ್ ದ ಬೆಸ್ಟ್ ಜೋಕ್ಸ್ ಇನ್ ಬಲೆ ತೆಲ್ಪಲ್ಲಿ ಆಲ್ ದ 4 ಒನ್ ಆಫ್ ದ ಬೆಸ್ಟ್ ಅನ್ಪನಲ್ಲಿ ಭಾರಿ ಗಮ್ಮತ್ತು ಆ್ಯಕ್ಟಿಂಗ್
ಗುಡ್ ಸ್ಕ್ರಿಪ್ಟ್ ಏನು ಮಲ್ತೀನಿ ಒಟ್ಟಿಗೆ ಮಲ್ತಿನ ವೆರಿ ಗುಡ್ ಟೀಮ್ ಎಫರ್ಟ್ ಇತ್ತು ಏಪಲ ಲಾಯ್ಕೆ ಬರ್ಪನ ಔಟ್ಕಮ್ ಏಪಲ ಟೀಮ್ ಎಫರ್ಟ್ ಒಂಚು ಟೈಮ್ ಕೊಂಡ ಸೊ ನನ್ನ ನಿಕುಲು ಸೆಮಿಫೈನಲ್ಸ್ ಬೋಂಡ ನಿಕುಲು ನನ್ನ ಕಾಂಪಿಟೇಷನ್ ಟಫ್ ಆಪುಡು ಅಂಚದು ಒಂಚೂರು ನನ್ನ ಒಂಚೂರು ರೆಡ್ಡೆ ಮಲ್ಪ್ಲೆ ಓಕೆ ಇಂಥ ಪರ್ಫಾರ್ಮೆನ್ಸ್ ವಾಸ್ ಸೂಪರ್ ಥ್ಯಾಂಕ್ ಯು ಮಚ್ ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಸೊಲ್ಮೇಲು ರಂಜನ್ ತೂನಾಗ ನಮ್ಮ ಕರ್ನಾಟಕ ರಾಜ್ಯದ ಮಟ್ಟಿಗೆ ಬಂದ್ಬಿಟ್ಟು ನನ್ನ ಸ್ನೇಕ್ ಶ್ಯಾಮ್ ಉಲ್ಲೇರು ಮೈಸೂರು ಕುಡ್ಲಾಡು ಸ್ನೇಕ್ ಪಾಪ ಉಲ್ಲೇರು ಸುವಿತ್ ಅರ್ರ ತುತ್ತಾಯ್ತಾರೆ ಅದು ಮತ್ತೆ ಇನ್ನಿ ಮಾತ್ರ ಅರ್ರನೇ ಕಂದಿನ ಇಲ್ಲಿ ಒಂಚೂರು ಉಮೇಶ್ ಮಿಜಾರ್ ಲಗ ಚೂಜು ಅದು ಮೂಲೊಂಜಿ ಉಚ್ಚು ಬತ್ತುನಾರೆ ಉಲ್ಲೇರು ಸ್ನೇಕ್ ಪಾಪ ಒಂದು ಅರೆ ಸುವಿತ್ ಅರ ಪುದರ್ ಅರ್ನಲ್ ಅಂಜನೆ ಅರ್ನನೆ ಕಂದಿನಿಗೆ ಬರ ಕೈತ ಮನಿ ಸರಕ್ಕಲ್ ಬರ ಅಲ್ಲೆಲ್ಲ ತುಂಬ ಇದು ಸ್ಟೇಜ್ ಖಂಡಿತ ಬರುವೆ ನಾನು ತುಂಬ ಲೆಪ್ಪುಗಾರೆಲ್ಲ ಸೊಲ್ಮೇಲು ವಿಜಯಣ್ಣ ಡಾಕ್ಟರ್ ಶಿವಶರಣ ಚಟ್ರ ದೀಪಕ್ ರಂಜನ್ ಪ್ರವೀಣ್ ಬ್ಯೂಟಿಫುಲ್ ಆ್ಯಕ್ಟ್ ಭಾರಿ ಶೋಕ ಆತದ ನನಕ್ಲ ಈ ಕೆಲಕುಲು ಪೂರ ಕ್ವಾರ್ಟರ್ ಫೈನಲ್ ಎಡ್ಡೆ ಮತ್ತು ಸೆಮಿಫೈನಲ್ ಜಂಗುಂಡು ನಿಖಲ ಅಂಚೆ ಅನ್ಪರೆ ಅಲ್ಲಿ ನಿರ್ದಲ ಎಡ್ಡೆ ಅವಡು ನಿಖಲ ಎಡ್ಡೆ ಕಾಂಬಿನೇಷನ್ ಪ್ರವೀಣ್ ಜಗದೀಶ್ ದೀಪಕ್ ರಂಜನ್ ಎಡ್ಡೆ ಕಾಂಬಿನೇಷನ್ ನಾಲ್ಲ ಎಡ್ಡೆ ಆರ್ಟಿಸ್ಟ್ ನಕಲು ಸುಮಾರು ಪೂರ ಪೊಸತ್ತು ಬತ್ತಂಡೆ ಒಂಜಿ ಫೋಟೋ ಫ್ರೇಮ್ದ ಒಂಜಿ ಪೊಸತ್ತೆ ಇದನ್ನಟ ಈ ಸ್ಟೇಜ್ ಆವಂದಿನ ಏನು ಖುಷಿಯಾಯಿನ ಮಾತ್ರ ಅವು ಫೋನದ ಅವೇ ವಿಜಯಣ್ಣ ವಂಡೇರು ಅವೊಂಜಿ ಎಡ್ಡೆ ಜೋಕ್ ಅವು ಎಡ್ಡೆ ಪಂಚೆತ್ತಿನ ಜೋಕ್ ಅವೇ ಈ ಪೂಂಗಿದಲ್ಲ ಒಂಜಿ ಕ್ಲಾಸ್ ಸೂಪರ್ ಬೊಕ ಕುಡೊಂಜಿ ಹೆಂಗ ಅವು ಸ್ಕೈಪ್ದಲ್ಲ ಅವು ಆಮೇರ್ನ ಕಾರ್ ಬತ್ತನಲ್ಲ ಅವಲ ಒಂಜಿ ಇಟ್ ವಾಸ್ ಎ ಗುಡ್ ಒನ್ ಭಾರಿ ಶೋಕದ ಅವು ಒಟ್ಟಿಗೆ ಓವರ್ ಆಲ್ ವೆರಿ ಗುಡ್ ಆ್ಯಕ್ಟ್ ವೆರಿ ಗುಡ್ ಇನ್ ಫ್ಯಾಕ್ಟ್ ಕೀಪ್ ಇಟ್ ಅಪ್ ಸೊಲ್ಮೇಲು ಕುಡರ ಈ ಕುಸಲ್ದ ಜಾತುರ್ನ ಫ್ರೆಂಡ್ಸ್ ಮಂಗಳೂರು ಕೋಟದಕಲಿಗೆ ಸೊಲ್ಮೇನ ಪನೊಂದು ಒತ್ತುಡು ಸಹಕಾರ ಕೊಡ್ತಿನ ಸುಮಾರು ಜನ ಒಲೆರಿ discountsi.com ಕಸ್ತೂರಿ KT ಸ್ಪೆಷಾಲಿಟಿ ಭಾರತ್ ಸೆಲೆಬ್ರೇಷನ್ ಪ್ರೈವೇಟ್ ಇಂಡಿಯಾ ಅಂಚನೆ ಬರ್ತ್ ಬಿಯಾಂಡ್ ಯೂನಿಟಿ ಹಾಸ್ಪಿಟಲ್ ರಾಯಲ್ ಗ್ರೋ ಮ್ಯಾಂಗ್ಳೂರ್ ರೋಹನ್ ಕಾರ್ಪೊರೇಷನ್ ಮ್ಯಾಂಗ್ಳೂರ್ ಅಂಚನೆ ರಿಷಿ ಹಾರ್ಡ್ವೇರ್ ಆ್ಯಂಡ್ ಇಂಟೀರಿಯರ್ಸ್ ಮಂಗಳೂರು ಮಕ್ಕಳಿಗೆಲ್ಲ ಸೊಲ್ಮೇನ ಪನೊಂದು ಬಂದಲೆ ಇನಿತ್ತ ಎಗ್ಗೇರ್ದಾಗ ತಂದುಲ ಕುಡಲಾತ್ ಕುಸಾಲ್ದ ಕಲಾವಿದರನ್ನು ಕೂಟ ಈ ವೇದಿಕೆಗೆ ಬದ್ದದ ನಿಗಲೇನು ತೆಲ್ಪಾರೆ ಕಾತೊಂದುಲೇರು ಬಂಜಿ ಅರ್ಕಲ್ ಬೂರ್ದು ತೆರ್ಪು ಲೆಕ್ಕ ನಿಕುಲ್ಲ ತಯಾರಾದುಪ್ಲೆ ನಾನು ದುಂಬುದ ಎಗ್ಗೆಡಕಲೆಯನ್ನು ಎದುಕೊನ್ಗ ಮಾತಿರಕ್ಲ ಸ್ವಲ್ಪ What a comedy.